ఈ జగత్తుಡುಪುನಂಚಿನ ಪ್ರಾಚೀನ ఒక ವಿಶೇಷವಾಯಿನ ಆರಾಧನಾ ಕ್ರಮಟು ನಾಗಾರಾಧನೆಲ ಒಂಜಿ. ನಾಗಾರಾಧನೆಗೆ ಪ್ರಕೃತಿ ಪೂಜೆದ ಬಾರಿ ವಿಶೇಷವಾಯಿನ ಪಿನ್ನಲೆ ಉಂಡು. ಐಕ ಐತನೆ ಆಯಿನ ಪ್ರಾಕುಂಡು ಪರಪೋಕುಂಡು. ಆನಿ ಕಾಲುಡು ರಡ್ಡು ಸಾರತ್ತ ಆಜೀನೋದೆತ್ತ ಕ್ರಿಸ್ತ ಶಕಟು ಸುಮೇರಿಯನು ದೊರೆ ಗಳಸೋಂದಿತ್ತಿನಂಚಿನ ಕಲಿತ್ತ ಕುಜಿಲಿಡು ನಾಗಮಿಥುನಲಿತ್ತಡಿಗೆ ದಕ್ಷಿಣ ಆಫ್ರಿಕಡು ತಿಕ್ಕಿನಂಚಿನ ಏತು ಪುರಾಪುಡು ನಾಗನ ಗುರ್ತೋಲಿತ್ತುಂಡು. ಈಜಿಪ್ಟದ ನೈಲ್ ಸುದೆತ ಬರಿಟ್ಟು ನಾಗಾರಾಧಕ ವರ್ಗೈತನು ಪನ್ಪುನ ಗುರ್ತೋಲುಂಡು. ಇದು ಪೂರ ವಿದೇಶವಾಯಿನಂಚಿನ ಗುರ್ತಲಾಂಡ ನಮ್ಮ ಇನಿತ ಭಾಷೆ ಮುಖ ಸಂಸ್ಕೃತಿಗೆ ಒಂಜಿ ನಮೂನೆದ ಮೂಲಾಂದ ಪನ್ಪುನಂಚಿನ ಗ್ರೀಕ್ ನಾಗರಿಕತೆದ ಸಂದರ್ಭಡ್ಲ ಆರಾಧನಾ ವರ್ಗ ಇತ್ತುಂಡು. ನಾಗನ ಆರಾಧನಾ ಪನ್ಪುನ ಕ್ರಮ ಇತ್ತುಂಡು. ಎಥೇನ್ಸ್ ಪನ್ಪುನಂಚಿನ ನಗರಡು ಸರ್ಪದೇಗುಲ ಇತ್ತುಂಡು. ಅತ್ತಾಂದೆ ವಿಶೇಷವಾದ ಗ್ರೀಕ್ನ ವೈದ್ಯ ದೇವತೆ ಪತ್ತೊಂದಿನಂಚಿನ ದಂಡೊಡು ನಾಗನ ಗುರ್ತೋಲಿತ್ತನಿಗೆ ಇನಿಕಲ ವೈದ್ಯ ವಿಜ್ಞಾನದ ಗುರ್ತಾದ ಲಾಂಛನ ಅದು ಆ ನಾಗಮಿಥುನನ್ ಗಳಸೊಂದುಲ್ಲೇರ ಪನ್ಪುನು ಎಂಕಲು ತೆರಿಯೋಡಾಯಿನಂಚಿನ ಸತ್ಯ. ಇಂಚ ಇಂದು ಪೂರ ಪಿದೈ ದೇಶದ ಗುರ್ತಲಾಂಡ ನಮ್ಮ ದೇಶದ ಪ್ರಾಚೀನ ನಾಗರಿಕತೆಯನ್ನು ಪುದರ ಪಡೆಯಿನಂಚಿನ ಸಿಂಧು ಬೊಕ್ಕ ಸಿಂಧು ಪೂರ್ವವಾಯಿನಂಚಿನ ಮಾತಾ ನಾಗರಿಕತೆ ಇಡ್ಲ ನಾಗಾರಾಧನೆ ಇತ್ತನ ಪನ್ಪುನೈಕ್ ನಾಗನ ಬಗೆಟ್ ಕೆತ್ತಿನಂಚಿನ ಶಿಲ್ಪಲು ತಿಕ್ಕಿನಂಚಿನ ಬೇತೆ ಬೇತೆ ಪುರಾಪುಲು ಪುರಾವೆಲು ಮಲ್ಲ ಸಾಕ್ಷಿ ಪನ್ಪುನು. ಇಂದು ಮಾತ ಇಡೀ ದೇಶವ್ಯಾಪಿ ವಿಶ್ವವ್ಯಾಪಿಯಾದ ನಾಗಾರಾಧನದ ಬೇತೆ ಬೇತೆ ಕ್ರಮಕ್ಕುಲಿತ್ತಲು ಅಕ್ಕಲ್ನಕ್ಕಲ ಸೀಮೆಡ್ ಅಕ್ಕಲ್ನಕ್ಕಲ ಬಗೆಟ್ ಅಕ್ಕಲ್ನಕ್ಕಲ ಭಾಷಣಗಳ ಸೊಂದು ಅಕ್ಕಲ್ನಕ್ಕಲ ಕ್ರಮೊಟ್ಟು ವಿಧಾನೋಡು ನಾಗಾರಾಧನೆ ಮತ್ತೊಂದಿತ್ತಿರ ಪನ್ಪುನೈಕ್ ಸಾಕ್ಷಿ. ಆಂಡ ತುಳುನಾಡದ ನಾಗಾರಾಧನೆ ರಡ್ಡು ನಿಲೆಟ್ಟು ಭಾರಿ ವಿಶೇಷ. ಪ್ರಾಕ್ ಪರಪೋಕುಡು ಮೂಲವಾಯಿನಂಚಿನ ಜನಪದ ಆರಾಧನೆ ಇತ್ತಲಲ್ಲ ಇಂಚಪ್ಪ ಬಾರಿ ಪುಗರ್ತೆ ಪಡೆಯಿನಂಚಿನ ಬೇತೆ ಬೇತೆ ಪ್ರಕಾರಡು ಆರಾಧನೆಗೊಂದು ಶಾಸ್ತ್ರಬದ್ಧವಾಯಿನಂಚಿನ ರೂಪುರೇಷ ಕೊರ್ನಂಚಿನ ವೈದಿಕ ನಾಗಾರಾಧನೆಲ್ಲ ಬಾರಿ ವಿಶೇಷವಾದ ಉಪುನವು. ಜನಪದ ನಾಗಾರಾಧನೆಡು ನಂಗೆ ತುಳುನಾಡದ ಆ ಮಣ್ಣದ ಸತ್ವದ ಪ್ರಕೃತಿ ಪೂಜೆದ ಒಂಜಿ ಪರಿಕಲ್ಪನೆ ಒಂದು ಉದ್ದೇಶ ನಮ್ಮ ತೋಲಿ. ಅವು ಕುಂದಾಪುರಡು ನಡಪುನಂಚಿನ ಕಪ್ಪು ನಾಗರದ ಗೂಡು ಕಟ್ಟದು ಇಲ್ಲು ಕಟ್ಟದು ಮಲ್ಪುನಂಚಿನ ಆಚರಣೆ ಆಯ್ನಂಚಿನ ಕಾಡ್ಯನಾಟ ಆದುಪಡು, ಮುಗ್ಗೇರ್ಲೆನ ನಾಗರ ಪಂಚಮಿ ಆದುಪಡು, ಪಗ್ಗು ತಿಂಗೊಳುಡು ಏಪ್ರಿಲ್ 14ನೇ ತಾರೀಕು ದಾನಿ ಮುಗ್ಗೇರ್ಲು ಮಲ್ಪುನಂಚಿನ ನಾಗಪೂಜೆಲಾದುಪಡು, ಇಜಿನ ಕಾಸರಗೋಡು ಸೀಮೆಡು ತುಯರ ತಿಕ್ಕುನಂಚಿನ ಬೈಲಬಾಕುಡ ಸಮುದಾಯಡು ಮಲ್ಪುನಂಚಿನ ಸರ್ಪಕೋಲ ಬೆರ್ಮೆರೆ ನಲಿಕೆ ಬೆರ್ಮೆರೆ ಪೂಜೆ ಆದುಪಡು, ಕರಿಯ ಸಂಕಪಾಲೆ ಬುಳಿಯ ಸಂಕಪಾಲೆ ಪನ್ಪುನ ಮೆಗ್ಗಿಪಲ್ಲೆ ಲೆಕ್ಕಂತಿನ ಶಕ್ತಿಲೇನು ಆರಾಧನೆ ಮಲ್ಪುನಂಚಿನ ವಿಶೇಷತೆ ಆದುಪಡು, ಅತ್ತಾಂದೆ ಮೇರೆರ್ ಪನ್ಪುನಂಚಿನ ಸಮುದಾಯ ಮಲ್ಪುನಂಚಿನ ನಾಗಾರಾಧನೆ ಆದುಪಡು. ಇಂದು ಅತ್ತಾಂದೆ ಈ ಭಾಗೋಡು ಅಕಲ್ನಕಲ್ನ ಕ್ರಮೋಟು ಮಲ್ಪುನಂಚಿನ ಬೇತೆ ಬೇತೆ ನಾಗ ತನುತಂಬಿಲದ ವಿಶೇಷತೆ ಆದುಪಡು, ಪಾಣಾರ ಸಮುದಾಯದಕ್ಕಲು ಮಲ್ಪುನಂಚಿನ ಪಡುಬಿದ್ರೆ ಆದಿ ಬ್ರಹ್ಮಸ್ಥಾನೋಡು ಆಲರೆಡು ನಡಪುನಂಚಿನ ಡಕ್ಕೆ ಬಲಿ ಆದುಪಡು, ಯಕ್ಷಾರಾಧನೆದೊಂದು ಮೂಲ ಗುರುತಾದವು ಭಾರಿ ಪುದರ ಪಡೆಯಿನಂಚಿನ ಆರಾಧನೆ. ಅತ್ತಾಂದೆ ಆ ಪಾಣಾರ ಜನಾಂಗ ಮಲ್ಪುನಂಚಿನ ಪಾಣಾರಾಟ ಪನ್ಪುನಂಚಿನ ಆರಾಧನೆ ಆದುಪಡು. ಇಂಚ ತುಳುನಾಡು ಜನಪದ ಮೂಲವಾಯಿನಂಚಿನ ಓವೇ ನಮೂನೆದ ವೈದಿಕವಾಯಿನ ಪರಿಕಲ್ಪನೆ ದಾಂತೆ ಮಣ್ಣ ಮೂಲವಾದ ಮಣ್ಣ ಸಮುದಾಯನೇ ಮಲ್ಪುನಂಚಿನ ಆರಾಧನಾ ಕ್ರಮಕ್ಕೂ ನಮಡೆತ್ತನು. ಅಂಚಾದು ಪ್ರಕೃತಿಗೆ ತನುಮೈಪುನಂಚಿನ ನಾಗನು ಕಣ್ಣಿಗೆ ತೋಜುನಂಚಿನ ನಾಗಾತೋ ಪ್ರತ್ಯಕ್ಷ ದೇವತಾ ಪನ್ಪುನಲ್ಲಕ ಕಣ್ಣಿಗೆ ತೋಜುನಂಚಿನ ನಾಗದೇವರಿಗೆ ಪೋಡಿದು ತಗ್ಗದು ಬಗ್ಗದು ಆರಾಧನೆ ಮಲ್ಪುನಂಚಿನ ಒಂದು ವಿಧಾನ ಅಂದ ಪನೋಲಿ. ಇಂದು ಅತ್ತಾಂದೆ ವೈದಿಕ ಪ್ರೇರಣೆ ಆದ ನಮ್ಮಡ ತನು ತಂಬಿಲಾದು ಪಡು ಆಶ್ಲೇಷ ಬಲಿ ಐತ ಒಟ್ಟಿಗೆ ಹಾಲಿಟ್ಟು ಸೇವೆ ಐತ ಬಾರಿ ಬಾರಿ ಉನ್ನತವಾಯಿನಂಚಿನ ಸೇವೆ ಅಂದಿತ್ತೆ ಪುದರ್ ಪಡೆಯಿನಂಚಿನ ಬೊಕ್ಕ ಡಕ್ಕೆ ಬಲಿದ ಒಂಜಿ ಸಂಸ್ಕೃತಿಕರಣ ಪನ್ಪುನಂಚಿನ ಒಂಜಿ ಗುರ್ತನ್ಲ ಪಡೆಯಿನಂಚಿನ ನಾಗಮಂಡಲ ಆದುಪಡು. ಇಂದು ಪೂರ ಒಟ್ಟು ನಾಗಾರಾಧನೆ ತುಳುನಾಡು ಎಂಚ ಬುಳೆಯೊಂದು ಬತ್ತುಂಡು ಪನ್ಪುನೈಕ್ ಬೊಕ್ಕ ಇತ್ತೆ ಏತು ಪ್ರಸರಣ ಆತನು ಪನ್ಪುನೈಕ್ ಗುರ್ತಲಾದುಂಡು. ಬಂದುಲೆ ನಾಗ ಇಡೀ ದೈವಾರಾಧನೆ ಸಿರಿ ಆರಾಧನೆ ಮೂಲು ನಡಪುನಂಚಿನ ದೇವತಾರಾಧನೆ ಅದು ಕೂಡ ಇಂದು ಮಾತೆಟ್ಲ ಒಂಜತ್ತು ಒಂಜಿ ಅರ್ಥೋಡು ಒಂಜಿ ಚಿಹ್ನೆ ಆದು ಒಂಜಿ ಗುರ್ತ ಅದು ಮುಖ್ಯ ಆಪುಂಡು. ಸಂತಾನಕಾರಕ ಅದು ಫಲ ಸಮೃದ್ಧಿದ ದೇವರಾದಲ ನಾಗ ಮುಖ್ಯ. ಮಣ್ಣದ ದೇವರು ಪನ್ಪುನ ಕಾರಣ ಗಾತ್ರ ಆ ಮಣ್ಣಿಗೆ ನಾಗದೇವಿಯರು ಮಣ್ಣು ಬೆನ್ನಿಗೆ ಬೋಡಿತಿನಂಚಿನ ಆ ಮಣ್ಣಿಗೆ ಸತ್ವಾಯಿನ ನೀರಿಗೆ ಯಕ್ಷದೇವಿಯರು ನನ್ನ ಆ ಮಣ್ಣದ ಕಾಪೇಲುಗಳ ಬೊಕ್ಕ ಬುಳೆತ್ತ ಕಾಪೇಲುಗಳ ದೈವಲು ದೇವಿಯರು ಪನ್ಪುನ ದೈವಲು ಕಾಪೇಲುದ ಶಕ್ತಿ ಪನ್ಪುನಂಚಿನ ನಂಬೋಲಿಕೆಲ್ಲ ತುಳುವೆರಡ ಉಂಡು. ಅಂಚಾದು ಮಣ್ಣ ಮೂಲವಾಯಿನಂಚಿನ ಶಕ್ತಿಗೆ ಕಾವೇರಿ ಸಂಕ್ರಾಂತಿದ ಈ ಸೇಜೆ ಪಾಲು ತುಳುವೆರು ಕುರುಪಿನ ನಂಬೋಲಿಗೆಲ್ಲ ಉಂಡು. ಕೆಡ್ಡೆಸದಾನಿ ನಾಗನ ಸುಗಿಪುನಿ ದೈವ ದೇವಿಯರನ ಕುಟುಂಬದ ಆಯನ ಅಪುನ ಪೊರ್ತೋಡು ನಾಗಗ ಸುರು ತನು ಮೈಪುನಿ ಇಡೀ ವರ್ಷದ ಪರ್ಬಗ ಉಜಿದ
ಪ್ರಾರಂಭೋಡೆ ಕಡೀರುದ ಪರ್ಬಾದ ನಾಗರ ಪಂಚಮಿ ಪನ್ಪುನ ನೆಲೆಟ್ಟು ಮಣ್ಣನಾಗನು ಸುಗಿಪುನಿ ತನುಮೈಪುನ ಕ್ರಮ ಉಂಟು ಬಂದುಲೆ ಐಟಿರ ತುಳುನಾಡು ನಮ್ಮ ವೈದಿಕ ಮುಖೇನವಾದಿನ ಆರಾಧನೆ ನಡೆತಂದ್ರೆ ಎತ್ತೋ ಸಮುದಾಯದ ಆಯಾ ಸಮುದಾಯದ ಪ್ರತಿನಿಧಿಯೇ ಆರಾಧನೆದು ನಾಗಗ ತನುಮೈಪುನಂಚಿನ ಕ್ರಮ ಉಂಟು ವಿಶೇಷದಾದ ಪಂಡ ಪ್ರತಿ ಗ್ರಾಮೋಡು ಒಂಜಿ 10 ನಾಗಬನಕುಲು ಉಪ್ಪುಡು ಒಂದು ನಂಬೋಲಿಕೆ ಅವು ದೇವರ ಕಾಡು ಒಂದು ಪುದರ್ ಆಂಡ ಇನ್ನಿತ್ತ ಕಾಲೋಡು ಐನು ಕಾಂಕ್ರೀಟ್ ಬನ ಮಲ್ತದು ಅವಳು ಒಂಜಾತ್ ಕಲ್ಲನ್ನು ಪಾಡುದು ಸಂಪುಪ್ಪುನಂಚಿನ ಸಂಪುಲ್ಲ ನಾಗಬನನು ಅವು ಬೆಪ್ಪುಲಕ ಮಲ್ತದು ನಾಗಗು ವಾಸಯೋಗ್ಯ ಅತ್ತಾಂದಿಲಕ ಮಲ್ತಿನ ಒಂಜಿ ದುರಂತ ಅಂದೆ ಪನುಲಿ ಆಂಡಲ ಇನಿಕಲ ಆ ಮೂಲ ಸ್ವರೂಪನು ಒರಿಪಾಯಿನಂಚಿನ ಎತ್ತು ನಾಗಬನಕಲೇನು ನಂಗೆ ತುಯರೇ ಸಾಧ್ಯ ಆಯ್ತ ಒಟ್ಟಿಗೆ ವಿಶೇಷವಾದ ನಾಗಾರಾಧನೆಗೆ ತುಳುವೆರುಗಳ ಸುನವು ಅವು ಬೊಂಡ ಬೊಕ್ಕ ಪೇರು ಈ ಬೊಂಡ ಬೊಕ್ಕ ಪೇರು ದಾಯಗಳ ಸ್ವರಂದು ದಿಂಜ ಜನಕಲ್ನ ಅನುಮಾನ ಇಟ್ಟಲ ನಾಗರ ಪಂಚಮಿದ ಪೊರ್ತುಡು ಇಂದು ದಿಂಜ ಸಂಖ್ಯೆಡು ಕುಟುಂಬಡು ನಡಪುನ ಕಾರಣ ಒಂದು ಅನುಮಾನ ಸಂದೇಹ ಬರ್ಪುನೋ ಸಹಜ ಈ ಬೊಂಡ ಪನ್ಪುನು ಅವು ನೇಸರು ದೇವರ್ಲ ಮುಟ್ಟಂದಿನಂಚಿನ ಮಡಿಯಾವಂದಿನಂಚಿನ ಬಾರಿ ವಿಶೇಷವಾಯಿನಂಚಿನ ನೀರಿಗೆ ಐನು ಒಂಜಿ ನೇಸರ್ನ ಬೊಲ್ಪುಲ ಮುಟ್ಟುದುಪ್ಪುಜಿ ಬಾರಿ ಶುದ್ಧವಾದ ಉಪ್ಪುನಂಚಿನ ನೀರು ಅಂಚಾದ ಶುದ್ಧತೆದ ಒಂಜಿ ಸಂಕೇತವಾದ ನರಮಾನಿಯ ಮುಟ್ಟರ ಸಾಧ್ಯದ ಅಂತಿನ ನೀರನ್ನು ನಾಗಗ ಮೈತದೇರು ಬೊಕ್ಕ ನಮ್ಮ ಇನಿಕಲ ಜೂವಗು ಯಾಪ ಉಷ್ಣ ಏರುಂಡು ಅಪಗ ನಮ್ಮ ಸಂಪು ಆಯರಗೋಸ್ಕರ ಬೊಂಡನೆ ಪರ್ಪುನಿ ಮಣ್ಣಗೆ ಸಂಪು ಬೊಕ್ಕ ನಾಗಶಿಲೆಗೆ ಸಂಪು ಆಯರೆ ಬೊಕ್ಕ ಒಟ್ಟು ನಾಗಬನಟ್ಟು ಉಪ್ಪುನಂಚಿನ ಮರಕಲೆಗೆ ಸಂಪು ಆಯರ ಗಾತ್ರ ಈ ಸಂಪುಲ್ಲ ಮರಿಯಾಲದ ಪೊರ್ತುಡು ಆ ಬೊಂಡದ ನೀರಿನ ಮೈಪುನ ಕ್ರಮ ಅತ್ತಂದೆ ಪೇರು ಲಂಚನೆ ಅವು ಪೆತ್ತದ ಕೆರೆಂದೆರಡು ಬತ್ತಿನಂಚಿನ ಅಮೃತ ನರಮಾನಿ ವಾ ರೀತಿದ ಮಡಿ ಮಲ್ಪಾಂದಿನಂಚಿನ ವಾ ರೀತಿದ ಸೋಂಕು ಮಲ್ಪಾಂದಿನಂಚಿನ ವಸ್ತು ಅವು ಸ್ವಚ್ಛ ತನಕಲ ಶುಭ್ರ ತನಕಲ ಬೊಕ್ಕ ಒಂಜಿ ಅಚ್ಚ ತನಕಲ ಸಂಕೇತ ಅಂಚಾದ ಆ ಶುಭ್ರತೆದ ಸಂಕೇತವಾದ ಬೊಕ್ಕ ಐಟುಲ ಒಂಜಿ ಸಂಪೂರ್ಣ ಗುಣ ಉಪ್ಪು ನಡೆದವರ ಐನು ನಾಗಗ ಮೈತಿದ್ದೇರು ಇಂಚ ಮೈತಿನಂಚಿನ ಪೇರು ಅವು ಜತ್ತದು ಕಡಲು ಸೇರೋಡು ಆನಿದ ದಿನ ನಾಗರ ಪಂಚಮಿ ದಾನಿ ಭಾರ್ಯಾತ್ ಬರ್ಸ ಬರೋಡು ಆ ಬರ್ಸದ ನೀರಿಗೆ ಸೇರಿದು ಅವು ಕಡಲು ಮುಟ್ಟ ಸೇರೋಡು ಅಂಡ ಮಾತ್ರ ನಾಗರ ಪಂಚಮಿದ ಸಾರ್ಥಕತೆಯನ್ನು ಪಂತೇರು ಬುಕ್ಕ ಆನಿದ ದಿನಟ್ಟು ತುಳುವೆರು ಈ ಮಂಜಲ್ದ ಇರೇನು ಗಳಸುನ ಕ್ರಮ ಉಂಡು ಮಂಜಲ್ದ ಪುಡಿತ ಪ್ರಸಾದ ಆವಡು ಪಿಂಗಾರಾವಡು ಕೇದಾಯಿ ಆವಡು ನಾಗಸಂಪಿಗೆ ಆವಡು ಇಂದು ಮಾತ ನಾಗದೇವರಿಗೆ ಸಮರ್ಪಣೆ ಮಲ್ತಿಪ್ಪುನೊಟ್ಟಿಗೆ ಇಂದು ಪೂರ ಆ ಸಂದರ್ಭಡು ಮರಿಯಾಲಡು ಅರ್ಲು ನಂಚಿನ ಬೊಕ ಯಥೇಚ್ಛವಾದ ಸಂಖ್ಯೆಡು ತಿಕ್ಕು ನಂಚಿನ ಪುರ್ಪೊಲು ಸುವಸ್ತುಲು ಕಂಗು ಪಾಳೆ ಬುಡ್ದು ಪಿಂಗಾರ ಆಪುನಂಚಿನ ಪಿಂಗಾರ ಬರಿಯು ನಂಚಿನ ಪುರ್ತು ಅಂಚಾದ ಐನ್ಲ ಗಡಸು ನಂಚಿನ ಕಾಲಿಕವಾದ ತಿಕ್ಕಿನಂಚಿನ ವಸ್ತು ಸುವಸ್ತುಲೇನು ಎಂಚ ಗಡಸು ಒಂದು ಆರಾಧನೆ ಮಲ್ಪೋಲಿ ಪ್ರಕೃತಿ ಪೂಜೆಗೆ ಪ್ರಕೃತಿದ ವಸ್ತುಲೇನು ಎಂಚ ಗಡಸೋಲಿ ಪನ್ಪುನೈಕ್ ಒಂಜಿ ಪುರ್ಲುದ ನಿದರ್ಶನವಾದ ಒಂಜಿ ಈ ಆರಾಧನಾ ಕ್ರಮವಾಯಿನ ನಾಗಾರಾಧನೆ ನಂಗೆ ತೂವಲಿ ಅತ್ತ ಅಂದೆ ಆನಿದ ದಿನ ಮಂಜಲ್ದ ಇರೇನು ಗಳಸುನ ಕ್ರಮ ಉಂಡು ಮಂಜಲ್ದ ಇರೆಟ್ಟು ಅಡ್ಡೆ ಮಲ್ತದು ಬೆಲ್ಲ ಪಾಡ್ದು ಇಜಿನ ಚಪ್ಪೆ ಅಡ್ಡೆ ಮಲ್ತದು ಐನು ತುಳುವೆರ ತಿನ್ಪೇರು ಈ ಮರಿಯಾಲದ ಪೊರ್ತುಡು ಸಹಜವಾದ ಅವು ಬಿರಲ್ದೆಡೆಟ್ಟು ಪುರಿಗಜ್ಜಿ ಆಪುನವು ಇಜಿನ ಜೀವೋಗು ಬರ್ಪುನಂಚಿನ ನಂಜಿದ ವಸ್ತುಲು ಪುಂಡು ಪುರಿ ಪತ್ತುನ ಕ್ರಮ ಉಂಡು ಶೀತಲ ವಾತಾವರಣವಾದ ದೈಹಿಕವಾಯಿನಂಚಿನ ಮಿತ್ ಚರ್ಮದ ಅಲರ್ಜಿ ಬರ್ಪುನಂಚಿನ ಸಾಧ್ಯತೆ ಉಂಡು ಅಂಚಾದ ನಾಗನ ಪುದರಡು ನಾಗರ ಪಂಚಮಿದ ಪುರಪುಡು ಆನಿದ ದಿನ ಮಂಜಲ್ದ ಇರೇನು ತಿಂದಿನ ನಮ್ಮ ದೈಹಿಕವಾದ ಆಪುನಂಚಿನ ಪುರಿಗಜ್ಜಿನಕ್ಕಂತಿನ ಕಾಲಿಕವಾಯಿನ ಸೀಕದಾದುಂಡು ಮರಿಯಾಲದ ಸೀಕುಲು ಐನು ಪರಿಹಾರ ಮಲ್ಪರೆ ಗಾತ್ರ ಆ ತಿನ್ಪುನ ತೆನಸಿಡ್ಲ ಒಂದು ಔಷಧೀಯ ಗುಣನು ನಾಡಿನ ತುಳುವೆರ್ನ ನಂಬೋಲಿಕೆ ಬಂದುಲೆ ಇಂಚ ಕಣ್ಣಿಗೆ ತೋಜಿನ ಸತ್ಯ ಅದು ಕಣ್ಣಿಗೆ ತೋಜಿನ ದೇವರಾದ ನಾಗಾರಾಧನೆ ಭಾರಿ ವಿಶೇಷ ನಾಗರ ಪಂಚಮಿ ಪಿರಬೈದನು ಕುಟುಂಬದಡೆಗೆ ಪೋದು ನಾಗಗ ತನುಮೈಪುನಂಚಿನ ಸಂದರ್ಭ ಅಂಚಾದ ಮಾತ ಈ ಲೋಕಗು ಬತ್ತಿನಂಚಿನ ಅಡ್ಡಿ ಬಿಟ್ಟೂರ ಸೀಕ ಸಂಕಟ ಕಷ್ಟ ಕೋಟಲೆಯನ್ನು ದೂರ ಮಲ್ತದು ನಾಗದೇವರು ಮಾತರ್ಗಳ ಅನುಗ್ರಹ ಮಲ್ಪಡು ಕಣ್ಣಿಗೆ ತೋಜುನ ಸತ್ವವಾದ ಇಡೀ ತುಳು ನಾಡುದ ಒಂಜಿ ಪ್ರಾಕ್ ಪರಪೋಕದ ಇತಿಹಾಸಗ ಮಲ್ಲ ಗುರ್ತಾದ ಬೊಕ ತುಳುವ ಸಂಸ್ಕೃತಿ ಎತ್ತು ಪ್ರಾಚೀನವಾಯಿನವು ಪನ್ಪುನೈಕ್ ಇನಿಕಲ ಮಲ್ಲವ ಸಾಕ್ಷಿ ಪ್ರಜ್ಞಾದ ಉಪುನಂಚಿನ ನಾಗಾರಾಧನೆ ನಮ್ಮ ಐತ ಸ್ವಚ್ಛತನನು ಐತ ಮೂಲತನನು ಬೊಕ ವಿಶೇಷವಾದ ಐತ ಪ್ರಕೃತಿ ಮೂಲವಾಯಿನ ಸಂಬಂಧನ ಕಡಿಯ ಅಂದೆ ಐತ ಒಟ್ಟಿಗೆ ಸೇರೊಂದೇ ನರಮಾನ್ಯನ ಜೀವಗೂ ನನಲಾತ ಪುಷ್ಟಿಕೊರಡು ತುಷ್ಟಿಕೊರಡು ಪನ್ಪುನ ಆಶಯದೊಟ್ಟಿಗೆ ಲೋಕಡುಪ್ಪುನ ಮಾತೆರಗಲ ತುಳುವ ಬಂಧುಲೇಗಲ ನಾಗರ ಪಂಚಮಿದ ಎಡ್ಡೆಪುಲು ನಮಸ್ಕಾರ.